बरे मल्ल बंड तूत बाटली मुल पर्पु नकल कम्मी मुल लिंगु नकल एप्पुंडु बलेना बले अण्ण बंडोरडा बंड बर्त पोले ओ बेले पोण ಒಂಜಿ बंड बर्त पोड ನಮಸ್ಕಾರ ಅಣ್ಣ ನೂತರ ಏ ಸಮಯ ಹಿಡಿದು ಚುಲ್ಲರಿ ಮುಲ್ಪ ಓ ಏ ಸಮಯ ಹಿಡಿದು ಚುಲ್ಲರಿ ಸುಮಾರು ವರ್ಷ ಅಲ್ವರೆ ಊರಲ್ಲಿ ಇರ್ನ ತೂತುಜಿ ಮಾರ ಇರೇ ಮುಲ್ಪ ಏರಿ ಇರೇ ಎನ್ನ ಹಾ ಎಲ್ಲ ಊರು ಒಂದತ್ತೆ ಅಲ್ಪಡ್ದು ನಾನು ತಂಜಾವೂರು ತಂಜಾವೂರು ಅಲ್ಲ ತಮಿಳ್ನಾಡು ಹಾ ಅಲ್ಪ ಇರಲ್ಲ ಬೊಂಡ ಬರ್ಪುಜಾರ ಅವಳು ಬೊಂಡ ಬರ್ಪು ചേരുന്ന ಮೂಲ ಬೊಂಡ ಮಾರಾಡ್ನ ಅನ್ನಿ ಇದೆಲ್ಲ ಎಂಚಿನ ಬಾತಿರ್ನಿಯ ಇದು ಬ್ಯಾಂಗ್ಳೂರು ಬೋದು ಹೋಟೆಲ್ ಬಾಡು ಓನಸ್ತಾ ಆ ಮೂಲ ಉನ್ಪು ചേരുന്ന ಅಡೆಗೊಂಡು ಪುಣ್ಯ ಬೇರೆ ಮಲ್ಪೆರೆ ಮಾಡೋದು ಮಾತ್ರ ಇರೇನೆ ಬೊಂಡ ಬಡ ಅತ್ತಿ ಎನ್ನಕ ನಿಕುಲು ಇಂಚ ಅಲ್ತಿರುದು ತಮಿಳ್ನಾಡು ಹಿಡಿದು ಪೂರ ಬತ್ತನ ನಮ್ಮ ಊರು ದಕಲ್ನ ಗತಿ ಎಂಚಿನೈ ಊರು ದಾಖಲು ಬೇತೆ ಊರು ಬೋಪೆ ರೈತ ಮಂಡೆ ಚೇರಿ ಬರ್ಚಿ ಇಂಜೋರ್ಲೆ ಬೊಂಡ ಬಡ ಅದು ಬೊಂಡತ್ತು ಇಲ್ಲಡು 176 ಉಂಡೆನ್ನ ಉಪ್ಪಾಡು 176 ಉಂಡು ಬೊಂಡ ಮುಲ್ಪ ಪೂರ ಏರೇಕು ಬೋರ್ಡ್ ಸಪ್ಲೈ ಮಲ್ಪರೆ ಬರ ಒಂದು ಇಂಚಿನೆ ಒಂದು ಎಲ್ಲಿ ಏನೋ ಮಲ್ಲ ಈತ್ ಮಲ್ಲ ಬೊಂಡ ಉಂಡು ಇರ್ನ ಬೊಂಡ ಮಲ್ಲ ಉಪ್ಪನ್ನ ಎಂಕ್ಲೆ ಈತ್ ಮಲ್ಲ ಬೊಂಡ ಬೋಪು ಅಲೋ ಮಲ್ಲ ಮಲ್ಲ ತಾರಾಯಿ ಎನ್ನ ಬೊಂಡತ್ತು ಮಲ್ಲ ಎನ್ನ ತೋಟಕ್ಕೆ ಬಲೆ ಈರು ಬಲೆ ಗೊತ್ತಾನು ಬೇರೆ ಇದು ಮಂಡೆ ತಿನ್ನಚ್ಚು ಮಕ್ಕಳ ದಿನ ಕಾಂಡೆ ಬೇರೆ ಜನ ಸೈಪುಂಡು ಮುಳು ಇಲ್ಲೇ ಪುದರ್ ಕಾಂಡೆ ಬಯ್ಯ ಬಿಟ್ಟು ಪೋಪುಂಡು ಮುಲ್ಪ ಮುನ್ನೂದು ಬೊಂಡ ಬಾರಿ ಬಂಗು ಪುದರಿಂಚಿನ ಇರ್ನ ಪುದರ್ ಶಿವು ಅಲೆ ಶಿವು ಇಲ್ಲೇ ಏಪ 8 ಗಂಟೆ ಓಪನ್ ಮಾಡ್ಕೋರ ಕಾಂಡೆ ಒಂದು ಕಾಂಡೆ 7 ಗಂಟೆ ತಗೊಳ್ಳೆ ಲಕ್ಕದ ಬರ್ಪೇನ್ 7 ಗಂಟೆಗ ಆ ಬೊಕ 7 ಗಂಟೆ ಮುಟ್ಟ ಹೋಗುವ ಕತ್ತಲೆ ಮುಟ್ಟ ಒಂಜಿ ದಿನ ಹೆಂಗಲ್ಲ ಇಲ್ಲ ಬಲೆ ಮುಲ್ಪನೆ ಆ ಪುತ್ತೂರದಲ್ಪ 176 ಉಂಟು ಒಂಜಿ ಎನ್ನ ಪಿಕಪ್ ಉಂಟು ಎಲ್ಲೇ ಗಾಡಿ ಜನ ಉಂಟು ಊರ ಬೊಂಡ ಮುಲ್ಪ ಎನ್ನ ಬಾರಿ ಕಮ್ಮಿಯೇ ಬೊಂಡಗೆ ತೊನ್ನಕುಂಡು ಊರು ದಕ್ಕಲೆ ಮುಲ್ಪ ಕುಡ್ಲ ದಕ್ಕಲೆ ನಿಕ್ಲು ಹೆಲ್ಪ್ ಮಲ್ಬೋದು ಸಪೋರ್ಟ್ ಮಲ್ಬೋದು ಏರ್ ನಿಕಲ್ ಸಪೋರ್ಟ್ ಮಾಡ್ಬೋಣ ಸಪೋರ್ಟ್ ಅದು ಏರ್ಲ ಬೊಂಡ ಮಾರುನಕುಲು ಊರುದ ಬೊಂಡ ಉಂಡತಿ ಒಂದು ಅಲ್ಲಿ ಒಂದೇ 10 ರೂಪಾಯಿ ನಿಕ್ಲು 10 ರೂಪಾಯಿ ಇರ್ತಿಲ್ಲ ಬಕ್ಕಡೆ ದಿನ 30 ರೂಪಾಯಿ ಕಮ್ಮಿ ಬೊಂಡಜ್ಜಿ ಅದು 35 ಅಲ್ಪ ಉಂಡು ಮೇರ್ನ ಸರಿಜಿಯ ಬೊಂಡ ಮೇರ್ನಗೆ ತೊನ್ನ ಇರು ಒಂದು ಇದಾನೆ ಏ ಗಿರಕ್ಕೆ ಆಲ್ಮಲ್ ಬಚ್ಚಿ ಬರ್ರಿ ಅರೆ ಯಾಪಳ ಕಾಯಂ ಬೊಂಡ ಪಾಟ್ನ ಮೇರ್ನ ಆರ್ನ ತೋಟದತ್ತಿ ಬೇತಕಲ್ನ ಲಕ್ಕ ಉన్నారు ಇರೇ ಗಂಟಲ್ ಅಣ್ಣ ಅಮ್ಮೇರಿಗೆ ತೋಟ ಉಂಡು ಅರೆ ದುಂಬು ಹೋಟೆಲ್ ಇತ್ತಿಂಡಿಯೇ ಹೋಟೆಲ್ ಹತ್ತನ್ನ ಆ ಜನ ನೋಟ್ ಬಂದಾಯ್ಜ ಅಪ್ಪಗ ಜನಕ್ಕಳು 3 ಲಕ್ಷ ರೂಪಾಯಿ ಮೇರೆ ಬತ್ತಾಯಿರು मेरे मूजी पार्टनर नकल रड राना कुड़िकुल अकल कांडे नेटाइट मेरे किचन अकल कुल ಒಂದು ಟೇಬಲ್ ಅವು ಯಾರು ಏರೇರ್ನ ಬೊಂಡ ಗಣಪ ಕುರ್ಪಿನಿಯೇ ಏರೇರ್ನತ್ತೆ ಅಕಲ್ ಬೇತಕಲ ಬೊಂಡ ಕಮಿಷನ್ ಉಂಡಕ್ಲೆ ಈ ಅಕಲ್ ಮತ್ತೆ ಮಂಡೆ ಚವಲ್ ಪಚ್ಚ ಬಾರೆ ಪೆಟ್ಟತಿನ್ ಸೈಪರೆ ಮೂಲು ಯಾನ್ ಊರ್ದೆ ಇರು ತಮಿಳ್ನಾಡು ದಾರದೆ ಯಾನ್ ಊರ್ದೆ ಮುಲ್ತಾಯ ತಮಿಳ್ನಾಡುದಾಗ ಅಲ್ಲ ಮುಲ್ಪ ಮರ್ಯಾದೆ ಕೊರ್ಪೆ ಊರ್ದಾಕ್ಲೆ ಮರ್ಯಾದೆ ಕೊರಂದಿ ಬಲ್ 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 ಏ ನಿಗುಲ ಎಂಚಿನ ತುಪಿನಿಯೇ ಊರ್ದಾಕುಲ್ ಬಲೆ ಪೆಟ್ಟತಿನ್ ಪರೆ ಪೆಟ್ಟಿತಿನ್ ಪಿನಿಯರ್ ಈ ಅಣ್ಣಚ್ಚಿ ಬತ್ತದ ಎಂಕಲ್ ಊರ್ದಾಗಲೆ ಲೇ ಅಣ್ಣಾಚಿ ಪೊಲ್ಲಾಚಿ ಪುರ ಪಣುಚಿ ಬೊಕ ಇಂಚಿನ ಊರ್ದಾಗಲೆ ಮರ್ಯಾದೆ ಬನ್ಪಿನ ಇಂಚಿನ ಇರು ಉಪ್ಪಟ್ಟು ತುಲೆ ಯಾನ್ ಇರು ಬೊಂಡ ಬಡ ಎಂಕ್ ಬೊಂಡ ಬುಡ್ಚಿ ಬೊಂಡ ಬೊಕ್ಕ ಪರ್ಪೆ ಪೋನಾಗ ಎಂಚಂಡು ತೂಕ ಒಂದು ಎಲ್ಲೆಲ್ಲಿ ಅದಾಲ್ ಪ್ರಯೋಜನ ಜೀವ ಒಂದು ಪಾರ್ಸಲ್ ಪಾರ್ಸಲ್ ಇಂದೆ ಕೊಂಡ್ಲಿ पार्सल इदा कट करेगा ऐसे देंगे अच्छा नहीं लेके जाएगा ಊರದೇ ಈರ್ನ ಭಾಷೆ ಮಾತಿರ್ಲಿ लेन हम कट करेगा आंध्र प्रदेश आंध्र से लेके आंध्र प्रदेश कितना चाहिए एक ही बोल रहा चार लेके जाओ चार क्या फुकट में देंगे हाँ फुकट में खाएंगे देगा हम लोगों को फुकट में देगा क्या हाँ ले लो कितने का हाँ 35 5 रुपये देना 5 रुपये देना दे रहे ना भैया एक मिनट रुको आप क्या है वैसा नहीं देना का पैसा देने के लिए आधा घंटा लगता है 5 रुपये आपके पास टिप्स नली नली पाइप नहीं आया बंदर बंद है ना बाद में नली ಅವು ಸ್ಟ್ರಾ ಕೇನ್ನಕಲ್ ಸ್ಟ್ರಾ ನಲ್ಲಿ ಬಂಡ ಇಂಚಿನ ಒಂದು एक ही स्ट्रॉ 2 आदमी पीते हैं एक ही स्ट्रॉ में इंचिने ले लो वहाँ लवर पीता है ना वैसा पियो जाओ क्या है इधर देखो विमल है ओके क्या है बंडा बड़ा 35 बंडा बड़ दे ओ ಒಂಚೂರ ಅಲ್ಲ ಅದು ಒಂದು ಇಂಜಿನಿಯರ್ ಐಸ್ಕೆಂಡಿ ಮಾರ್ನಲ್ಕ ಬಲೆ ಬೊಂಡ ಬರಲೆ ಬಂಡ್ ಬರೀದು ಪನ್ಪುನೇರ್ ದಾಲೆ ಜಾಕ್ಲೆ ಅಪ್ಪ ಒಂಜಿ ಇಂಟ್ರೆಸ್ಟ್ ಪುಟ್ಟುನ್ ಬರ್ತದೆ ತೊಂಬೋ ಬೇರೆ ಇತೆ
ಅತಿ ಇನ್ನೊಂದು ಬಂಡ ಹಾಳಾಗ್ತದೆ, ನೀನು ಬತ್ತೋ ಪೋಲೆ. ಯಾನ್ 25 ಕೊರ್ಪೆ 25 ನೆಡ್ದು ಮಲ್ಲ ಬೊಂಡ ಕೊರ್ಪೆ ಅಣ್ಣ ಏನ ಗೆಂದಲಿಲ್ಲ ಉಂಡು ఈరు 4 దిన పాడదు పోవారన్న ఆ జన ఖాయం పాడొందు ఆ జన బెస్ట్ జన పోతాను ఇತ್ತೆ బతుಕೊಂಡಾತ ಮೂಲೆ ಮೂಲ್ಕೇನ್ಲೆ ನಮ್ಮ ಇಂಚ ಗೊತ್ತುಂಡೆ ಈರು ಒಂಜಿ ವೇಳೆ 500 ಬೊಂಡಗೆ ತೊಂಡ ಏನ್ 23 ಕೊರ್ಪೆ 23 ಎಂಕಿರು ಧರ್ಮ ಕೊರ್ಪೆ ಅಂಡಲ್ಲ ಬೊಂಡ ಬರ್ಚಿ ದಯಪಂಡ ಅರ್ನ ಆಜಿ ತಿಂಗೊಲ್ದ ಕಾಸು ಬಾಕಿ ಉಂಡು 6 ಬೊಂಡ ಪಾಡೊಂದೇ ಇಲ್ಲ ಕಾಸು ಕೊರ್ಪು ಜಾರ ಸರಿ ಟೀರು ಕಾಸು ಕೊರ್ಪುನು ಕಾಸು ಬರೋಡಾತ ನಮ್ಮ ಮಗಲ್ನ ಮದ್ಮೆ ಅಂತ ಅಂತ ಖರ್ಚಾತು ಪೊಲೆ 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 ಅತಿ ಏತ್ ಸಮಯ ಅಂಡು ಫೋನ್ ಬರ್ತು ಬಕ್ಕಡಿಗಿನ ಮಂಡೆ ತಿನ್ಬಿಡು ಉಂಟೆ ಜಾನ ಗಿರಕಿಜ್ಜತಿ ಗಿರಕಿಜ್ಜಿನ ಇರಡ ಬಾತಿರಡು ಒಂದು ಲೆಕ್ಕ ಉಂಟಾ ಅತಿ ಏತ್ ಸಮಯ ಅಂಡು ಸುರುಮಲ್ತದ ಏತ್ ಸಮಯ ಸ್ವಲ್ಪ ಮೂಲಂತು ಧ್ಯಾನ 17 ವರ್ಷ 17 ವರ್ಷ ಅಂಡ 17 ವರ್ಷ ಒಂಜಿ 17 ವರ್ಷ ಹಿಡ್ದು ಒಂಜಿ ಬೊಂಡಗೆ ಏತಿತ್ತು ನೀ ಮುಲ್ಪ ಯಾಪಾಗ 17 ವರ್ಷ ಹಿಡ್ದು ಅಪ್ಪಗೆ ಏತಿ ಅಪ್ಪಗೆ ಹೆಚ್ಚ ಒಂದೊಂದು 16 ರೂಪಾಯಿ ತಗೊಳ್ಳ ಅತಿ ಎತ್ತು ಭಯಂಕರ ಡಬಲ್ ಆತನ 16 ರೂಪಾಯಿ ಹತ್ತು ಮೂಜಿ ಪಾಲ ಆತನ ಇತ್ತೆ 10 ರೂಪಾಯಿ 16 ರೂಪಾಯಿ ಇತ್ತೆ ಮೂಜಿ 4 ಪಾಲ ಆತನ ಅಂದ ಛ ಅರಿ ಇರು ಟೈಮ್ ಪಾಸ್ ಬಾತಿರ್ನ ಟೈಮ್ ಪಾಸ್ ಗತ್ತಿ ಮುಲ್ಪ ರಡ್ಡು ಮೂಜಿ ಅಂಗಡಿದಕಲೆ ಪೂದು ಸಟ್ಟು ಮಲ್ತು ಬತ್ತೆ ಅಂದ ಒಂದು ಪೂರ ಇಂಚಿನ ಈ ಕುಡ್ಲಾಡ್ ಇಂಚಿನ ಆತಂಡು ಅಲ್ಪ ಒಂಜಿ ಗಡ್ಡೆ ತಮಿಳ್ನಾಡುದಾಯಿ ನನ್ನೊಂಜಿ ಗಡ್ಡೆ ಆಂಧ್ರ ಪ್ರದೇಶದಾಯಿ ಬೊಕ್ಕೊಂಜಿ ಗಡ್ಡೆ ಪಾಂಡಿಚೇರಿದಾಯಿ ಊರದಕಲೆ ದಾಲೇಜ್ ಊರ್ ದಾಖಲೆ ಉಂಡು ಊರ್ ದಾಖಲೆಗೆ ಬೆನಿಯರ್ ಅಂತ ಬಂಗ ಉಂಡು ಅಂತೆ ಪರ ಊರ್ ದಾಖಲೆ ಬತ್ತು ಮೂಲ ಬೆಂದು ಹೋಗ್ತೀರಿ ಇರ ಪೋಲೆರ ಪಕ್ಕಡಿಕಿನ ಒಂದು ಎಲ್ಲಿ ಒಂಜಿ ಬೊಂಡ ಕಟ್ ಮಲ್ತು ಕೊರ್ಪೆ ತೂಪೆ ಇಂಚ ಟೇಸ್ಟ್ ಎಂಚ ತೂಪೆ ಊರ್ದನ ಅತ್ತೊಂದು ಘಟ್ಟದ ಮಿತ್ತದನ ತೂಡಿ ಹೆಂಗಿನ ಬೊಂಡ ಇದು ಕಾಚ್ಕೊರೋಡು ಮಾರ್ರೆ ಆರು ಘಟ್ಟದ ಮಿತ್ತದ ಬೊಂಡ ಕಣ ಮುಲ್ಪ ಊರ್ದತ್ತ ಬಣ್ಪೇರಿಯೇ ಒಂದು ಜಾಗಿರ್ತೆ ಇರು ಪಕ್ಕಡೆ ಪಾತ್ರೆ ಸರಿ ಮೆಲ್ಲ ಕೈಗೆ ತಾಗುಯೇ ಉಂಜೆ ಬಿಟ್ಟು ಬೀಸಂತೀವಿ ಬೀಜನ ದೀನದ ಹೋಡಂಗೆ ಬಿರೇಲ್ ಪಿರೋದಿಲ್ಲ ಹಿಂಗೇನೆ ಬಿರೇಲ್ ಗೊತ್ತಿಲ್ಲ ಹೆಂಗೆ ಅವ ಪೈಪ್ ಕೊರ್ಲೆ ಪೈಪ್ ಆ ಪೈಪ್ ಹತ್ತು ಸ್ಟ್ರಾ ಕಾಸು ಕೊಡ್ತು ಬೋಲೆ ಮಾರ್ರೆ ನನ್ನ ಈ ಮೇಟ್ ಬೇ ಗಿರಾಕಿ ಬಣ್ಣ ಗಾಯ್ತೆ ತರ್ತ ಪೋಚ್ ಕೆಲವು ಡೋಂಗಿಲ್ ಚಪ್ಪೆ ಓ ಚಪ್ಪೆ ಚಕ್ಕರೆ ಉಂಡು ಕೊರೋಡ ಹಾ ಬಣ್ಣವ್ರಿ ಬಣ್ಣಗಳು ಬಜಾರ నువ్వే ನಮಸ್ಕಾರ ಎನ್ನ ಬೀಸತ್ತಿ ಲಕ್ಕಾಯರಿ ಇದೆ ಬಿಸ ಏರು ಮುಲ್ ನಾ ಬಿಡಿ ಬೊಂಡ ನಿಜವಾದ ಪರ್ಪುನ ಏರು ಗೊತ್ತುಂಡಿ ದುಮ್ನಾನಿ ಸಮ ಪರ್ದು ನಿಂಗದು ಹೀಟ್ ಆತಪ್ಪುನ್ ಬಾಡಿ ಅದು ಕಾಂಡೆ ಬತ್ಕೊಂಡಾರ ಉಷ್ಣ ಉಷ್ಣ ತಕ್ಕಲೆ ಇಂತು ಬರ್ಪೇರು ಅವು ಬೇತೆ ಉಷ್ಣ ಇನ್ನು ಬೇತೆ ಉಷ್ಣ ರಡ್ಡು ನಮ್ಮನೆ ರಡ್ಡು ನಮ್ಮನೆ ಇಂದೆಂಕಿನ ಅಂದಕೆಂಡ ಪರ್ದು ಹ್ಯಾಂಗ್ ಬರುಪ್ಪುನತೆ ಮಣ್ಣದಾನಿ ಬೊಂಡ ವರ್ಣ ಒಂದು ಈರು ಬೇತೆಗಲೆ ಮಾತ್ರ ಬೊಂಡ ಮಾರ್ನು ಮಾತ್ರ ಈರು ಬರ್ಪು ಜರವಣದು ಯಾನ್ ಬೊಂಡ ಕರ್ನ ಕಾಸೇರಿ ಎಂಗ್ಳು ಬೊಂಡ ಅರ್ಪಣ ಕ್ರಮ ಎಂಗ್ಳು ಬೇತೆಗಲೆ ಕೊರ್ಪುನಿ ಮಾತ್ರ ಎಂಗ್ಳು ಅಂಜ ಒರಿದಿನ ರಾತ್ರಿ ಮಿನಿ ಒಂಜಿ ಪರ್ಪು ಆತೆ ನೀ ಆ ಜನಟ ಎಕಡೆ ಚೊರ ಮಲ್ತೊಂದು ಇತ್ತಾರೆ ಒಂಜಿ ಪತ್ತಿ ಹೆಚ್ಚಿ ಬಡ್ಲೆ ಮಾಡದು ಇತ್ತೆ ಕಾಸು ಏರು ಕೊರ್ಪೆರ್ಗೇನು ವರ ಇದು ಆತೆ ಅವಾಗ ಐತ ಕಾಸು ಉಂಡು ಒಂಜಿ ಪತ್ತು ಧರ್ಮ ಪಾಡು ಜರ 500 ಬೊಂಡ ಬಾಟ್ರೆ ಬಂತಿ ಬೊಕ್ಕ 10 ಧರ್ಮ ಪಾಡು ಜರ ಧರ್ಮಗೂ ಏರಿ ಆಯ್ನ ಜನ್ಮಡು 10 ಬೊಂಡ ಕೊಡ್ತು ಆಂಡ ಇರ್ನ ಇಜ್ಜಿ ಅಲೆ ಮುಲ್ಪ ಈತ ಜಾಗ ಉಂಡು ಬರಿಟ್ ಒಂಜಿ ಸೋಡದ ಶಾಪ್ ಉಂದಿದಿ ಒಳ್ಳೆ ನೋ ಎನ್ನ ಅಮ್ಮೇರ್ನ ಜಾಗ ಅತ್ತು ಕಾರ್ಪೊರೇಷನ್ ದ ಮುನ್ಸಿಪಾಲಿಟಿ ಜಾಗ ಅಂದ್ ಈ ರೀತಿ ಧರ್ಮ ಕಥ ಈರ್ದಲ್ಲ ಕಾಸು ಕೊರ್ಪಾರ ಟ್ಯಾಕ್ಸ್ ಕಟ್ಟುವರ ಇರು ಟ್ಯಾಕ್ಸ್ ಕಟ್ಟಿದಿಲ್ಲ ವರ್ಷೋಗ ಆಜಿ ಸರ್ತೀನಿ ಏನು ತುಂಬೊಂದು ಹೋಗ್ಬೇರು ఆయన గుడిపాత కనపడినా ఇటేగా వరకుండింది ಅದು ಬರಿಟ್ಟದಲ್ಲ ದೀಂಡ ಉಂದಿತ್ತೆ ಮನ್ಪದ ಕುಲ್ಲೆ ಮೇರೆ ಬಳೆ ಬಳೆ ಮೇಲೆ ಶಿವಣ್ಣ ಓ ಏತು ನೀರು ಏನೆಟ್ಟು ಅಲ್ಲ ಎಕಡೆ ಇಂಗ್ಲ ಬಂಟಾರು ಎಕಡೆ ಬಂಡ ಎಡ್ಡೆಜ್ಜಿ ಮನ್ಪಾರು ನೀರು ಪುಣ ಕಂಚನೆ ಇತ್ತಿನ ಅಲ್ಕಮ್ಮ ನೋಡುದು ಈತಿಯಲ್ಲೇ ಬೊಂಡ 35 ರೂಪಾಯಿ ಕೊರದು ಏರು ಪರ್ವೇರಿ ಇಂಚಿನ ಬೊಂಡಡೆ ಅಣ್ಣ ನೀರು ಪುಣಿ ಉನ್ನಣ್ಣ ಒಂಚೂರು ಮಲ್ಲ ಉಂಡು ಯಾನೆ ಗೆದ್ದು ಕೊರ್ನೀರಿ ಅಣ್ಣ ಉಂದಾಂಡ ಒಂಜಿ ಬೊಂಡದ ಅಲ್ಕ ಉಂಡು ಉಂದಿಂಚಿನ ಬೊಂಡನ ಒಂದು ತೆತ್ತಿಯ ಇಂಚಿನ ಉಂಡು ಐಕ ಬೊಂಡ ಅಂದ್ ಪನ್ಪೇರು ಅವು ಪರ್ರ ಸಮ ಆಯ್ಜನ ಆಗ ಪಿಂಡ ಅಂದ್ ಪನ್ಪೇರು ಪೊಲೆ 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 ಇರು ಅತಿ ಅಂಚಪುರ ಪನ್ಪಿನ ಇರು ಬೊಂಡ ಪುರ ಅಂಚ ಪನ್ಪಿನ ಇರು ಒಕ್ಕ ಇಂಚಿನ ಅತಿ ಕೆಲವರು ಬೊಂಡ ಪರದ ಅಂಚನೆ ಬುಡ್ದು ಹೋಗ್ಬೇರತ್ತ ಆಯ್ತಾ ಬಾವೆ ಈರು ತಿನ್ಪಿನ ಏನಾದ್ರು ಐತೆ ಎಂಗ್ಲಾವ್ ಬಯ್ಯ ನಾಗ ಪೂರ ಒಟ್ಟಿಗೆ ಮಲ್ತು ಇಲ್ಲಡೆ ಕೊಂಡು ಕುಟುಂಬದ ಕಲೆ ತಿನ್ರು ಬೊಂಡ ಬರ್ನ ಬಾವಿ ನೈ ತೋಡುದು ಏನ್ ನಕ್ಕೋಡ ಹಾವು ಉಲ್ತು ಬೈದಿನ ಅಲ್ತೆ ಇದನ್ನ ಇಲ್ಲ ಕಾಂಡೆ ಬುಡುಪು ನೋಡು ಒಂದು ಪಾತ್ರೆ ಒಂದು ಬಲೆ ಕಾಂಡೆ ಬುಡುಪು ನತ್ತಿ ಯಾನು ಮುಲ್ಪ ಮಾರ್ನು ಈರು ಮುಲ್ಪ ಗಾಡಿ ಮಾರ್ನತಿ ಯಾನು ಬಾಯಿಡ್ ಮಾರ್ನು ಇದು ಮಾರ್ನತ್ ಇರು ಹೋಗ ಜಾಗ ಪೋಯ್ ಹಾಯ್ ಬೂರ್ನು ಬೊಲೆ ಬೊಲೆ ಬೊಲೆ
ಚೀಪೆ ಚೀಪ್ ಆಯ್ತಲ್ಲ ಸಕ್ಕರೆ ಬಾಟ್ರಿ ಹಾಕುದಲ್ಲ ಅವು ಬಂದತ್ತೆ ಓಹೋ ಹೋ ಹೋ అయితే ಒಂಜೆ ಪುಣಿ అయిన లప్పుని ఎంచిన సావు నాకు పట్టాయి అప్పుడు ఇలా కొరియాక బండ కొడుకులు లావా అక్కడే ఓ ಅವು ಒಂದು 4 ವರ್ಷ ತುಂಬು 35 35 ಸ್ವಲ್ಪ ఇది కోడ బైకులు ఓ ಹೊಸ ನೋಟ್ ಉಂಡು ಅವು ಪ್ರಿಂಟ್ಗೆ పోతుంది ಇಂತ ಬರ್ಕು ಅವು ಕೋಡೆ ಗಟ್ಟಿ ಪಾಡದು ಮೋನೆ ತುಲಿ ಕೋಡೆ ಗಟ್ಟಿ ಪಾಡದು ನವನು ಕೋಡೆ ಗಟ್ಟಿ ಅತ್ತು ಇಲ್ಲಿ ಕಾಂಡೇನೆ ಬಾರ್ದು ನಾನು ಇತ್ತೆ ಕಾಂಡೇನೆ ಪಾಡದು ಕೋಡೆದ ಮೋನೆ ಇರ್ನ ಗೊತ್ತಲ್ಲ ಕೋಡೆದ ಬೊಂಡದ ಕಾಸು ಕೋಡೆ ಬೊಂಡದ ಕಾಸು ಕಡಪತ ಹೋಗ್ಬೇಕು ಹಿಂಗೆ ಎಲ್ಲ ನಮ್ಮ ನಿಂಗದಾನೆ ತರಿಯಾಪುಣ ಬೊಂಡದ ಕಾಸು ಕೊರ್ರೆ ಬೇಡಿಯಾ ಅಂದಿ ಕೋಡೆ ನಿಂಗದಿ ಬೊಂಡ ಕಾಸು ಇಚ್ಚಿ ಅಂದಿ ಕಡ ಕೊರ್ಪಾರ ಇದು ಕಡ ಕೊರ್ಪಾರ ಅಡ ಹೊರ ಗುರ್ತದಕ್ಲತ್ತಿ ನಾನು ಕಾಸು ಎಲ್ಲೇ ಕೊರ್ಪೇರೆ ಕುಂಜಿ ರಡ್ಡು ಬೊಂಡ ಕೊರ್ಲಿ ಎಲ್ಲೇ ಪದ ಕೊರ್ಪೇರೆ ರಡ್ಡು ಬೊಂಬೆ ದೊಟ್ಟು ಉಂಡು ರಡ್ಡು ಬೊಂಬೆ ದೊಟ್ಟು ಕೊರ್ಲ ಜನ ಬೊಂಬೆ ದೊಟ್ಟ ಇದು ನೋಡಿ ಜಾರು ನೋಡಿ ಇಲ್ಲಿ ಓ ಅದು ತುಲಿ ನೆಟ್ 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 ಒಂಜಿ ರಡ್ಡು ಗೆದ್ದು ಕೊರ್ಲಿ ದಿಲೆ ರಡ್ಡು ಪಾರ್ಸೆಲ್ ಕೊರ್ಲಿ ಆತಲತ್ತಿ ಹೆಂಗೆ ಇಲ್ಲ ಕತ್ತು ಸಾದಿಡ್ ಫೋನಾಗ ಬರ್ರೆ ಆದಿರಿ ಫೋನಾಗ ಅವಲ್ಲ ಗುಲ್ಗೂಸ್ ದೀಪಾದ ಬೋಲಿ ಆಸ್ಪತ್ರೆ ಅವಳಂದ್ಲು ಒಂಜಿ ಪಬ್ಲಿಕ್ ದುಂಬೆಂಚ ಕೆತ್ತು ಕೊರಂತರು ಅಂಚನೆ ಕೊರು ಅಂಚತ್ತು ಸುಲಾಬೋಡು ರಪ್ ಇಂಚ ಪಾಡ್ನು ಐಕೊಂಜಿ ಈರ್ನ ಪೈಪ್ ಪಾಡ್ನು ಎನ್ನ ಪೈಪ್ ಈರ್ನತ್ತಿ ಸ್ಟ್ರಾ ಪಾಡ್ನು ಓಕೆ ಸ್ಟ್ರಾ ಪಾಡ್ನು ಮಾಡು ಗೊತ್ತುಂಡಣ್ಣ ಇರ್ ದಾಯಂ ಕಾತು ಇಂದು ಮಲ್ತೊಂದುಲ್ಲಾರು ಕಲ್ಪವ್ ನೀರಿಗೆ ಒಂತ ನಮ್ಮ ಅಂದ ಐ ಕಾತೆ ಪೋಪುನಣ್ಣ ಏನು ಹೋಗುಂಡು ದುಡ್ಡು ಪೋಪುನು ನಾನುಲ್ಲತೆ ಅಂದ ಈರು ಉಳ್ಳಾರ ಪಂಡದ ಪಕ್ಕ ನಾನು ಮುಲ್ಪಡ್ದು ಲಕ್ಕ ಈರೆ ಬತ್ತ ಕುಲ್ಲಿಯಾರನ ಪೋಯ್ಜ ಮುಲ್ ಕತ್ತಿ ದೀಪತೆ ಒಲ್ಲ ಗಲಾಟೆ ಮಿನಿ ಶುರು ಅಂಡ ಶುರುಟು ಬೊಂಡದಂಗ ನಾಟು ಅಗ್ಲೆ ಕತ್ತಿ ಮೂಲೆ ಆಯ್ತಾರ ಅಪ್ಪತಿ ಕುಣಿ ಪತೊಂಬ ಬಳಿ ಪುಣಿ ನಾನು ಮೂಜಿ ಸರ್ತಿ పోతే ಸ್ಟೇಷನ್ಗೆ ಕಾಲಿ ಅನ್ನ ಕತ್ತಿ ಗಂಡಾರೆ ಕತ್ತಿ ಫಿರಾಗಂಡ್ರೆ ಕತ್ತಿ ಏರ್ಲ ಪಾಡ್ದೇರ ಯೂಸ್ ಮಲ್ದೇರ ಏರಿ ಇರ್ನ ಕತ್ತಿ ಆಡೇರೆ ಏರೆಗೆ ಧೈರ್ಯ ಉಂಡಿ ಆಡೇರೆ ದಾಲಜಿ ಅವು ಕೈಟ್ ಬತ್ತಂದು ಆಡವನು ಕಂಡುಂಡು ಬಲೆ ದಾಲಜಿ ಆಮೇಲೆ ಜನ ಮತ್ತು ರೈಲ್ವೆ ಸ್ಟೇಷನ್ ಬಲ್ತದ ಓಕ ಈ ಪಿಕ್ಚರ್ ದಾಖಲೆ ಎಲ್ಲ ಬರ್ಪೇರ ಮಲ್ಪ ಪಿಕ್ಚರ್ ದಾಖಲೆ ಅವಕಾಶ ಬರ್ಚಪ್ಪ ಪಿಕ್ಚರ್ ದಾಖಲೆ ಎತ್ತನಲ್ಲ ಎಂಬೋಪನೆ ದಾನಿ ಪಿಕ್ಚರ್ ದಾಖಲೆ ಕಾಂಡಿರ್ದು ಕತ್ತಲ ಮುಟ್ಟ ಒಂದು 1,000 ರೂಪಾಯಿ ಕೊಡ್ತೀನಿ ಎಂಗ್ಳು ಮೂಲು ಕಾಂಡಿರ್ದು ಮಧ್ಯಾಹ್ನ ಮುಟ್ಟ 1,000 ರೂಪಾಯಿ ಬೆಂದದ ಅಪ್ಪಜ ಒಕ್ಕಡೆ ಪಿಕ್ಚರ್ ದಾಖಲೆ ಬಾರಲ್ಲಿ ಸಾವು ಅತ್ತೆ ಅಕಲೆ ಮುಲ್ಪ ಆ ಪೆಟ್ಟುದ ಸೀನಿಗೆ ಬರೋ ಬೊಂಡನೆ ಓಡತಿ ಬೊಂಡ ಬೋಡಂದು ಬೊಂಡದ ಲೆಕ್ಕ ಬಂದ್ರೆ ಇಜ್ಜಾಕಲ್ಲ ಅಗಲು ಒಂದು ದಿನ ಮಾತ್ರ ವೆಯ್ಟಿಂಗ್ ಚಾರ್ಜ್ 1,000 ರೂಪಾಯಿ ಅವಳು 1,000 ರೂಪಾಯಿ ಕೇಂಡ ഇതിന് അയിനൂതെ അടേക്ക് മണ്ടാവേ ಓಯ್ ಒಂದಲೆ ಬಲಿಬಚ್ಚಿ ಇರಿತ ಎಕಾರ್ದಿಂಚು ಕೊಜಿಲ್ನಗಡೆ ಅಂದ ಜಾತನ್ ಎಂಡ ಪೂರ ನೆತ್ತ ನ್ಯಾಕನ್ ದೆತೊಲ್ಲು ಈರ್ಲ ಬರಿಟೊಂಜಿ ಗಾಡಿ ಪಾಡ್ಗ ಅಂದತ ಪಾಡ್ಲು ಎಂಕ ದಾಳ ಬೇಜಾರಿ ದಯಬಂಡ ಇರೆಗಾವಾಡು ಎಂಕಾವಾಡು ಬಂಜಿ ಕೊರ್ಪುನಿ ದೇವರು ಅವಕ್ಕೆ ಬಂದ್ಪುನಿ ದಾನೆ ಪರ್ಲಿಕ್ಕ ಹೇ ಕಾನೆ ವಾಲೋಂಕಿ ನಾ ಹೋಗಾಚೆ ಮಾರಿ ಎಂಕಲ್ಡ ನ್ಯಾಕದೆ ತೊಂದು ಎಂಕ್ಲೆಗೆ ಅಡ್ಡ ಕಾಡ್ತಿ ಪುಣಿ ಮಾರ್ದೆ ಇಂಕೆ ಕಡೆ ಅಂದ ಜಾತನು ಭಾರಿ ಸೊರುಂಡ ಜನ ನನ್ನ ಮಲ್ಲೇಜಿ ದೇವ ರಾಜನ ಕೊರಿಯರ್ಲಾವ್ ಎಂಕಲ ಕೊರಿಯರ್ಲಾವ್ ನಂಗೆ ತಿಕ್ಕಿನೆಟ್ಟು ನೆಮ್ಮದಿ ಉಂಡತ್ತ ಅತೆ ಯಾವ ಮೊಂಡ ಕೊಡಗೊಲೆ ನೆಂಚಣ್ಣು ಆ ಜನಕ್ಕೆ ದಪ್ಪ ಬಾವೆದ ಅವಡು ಅಪ್ಪದುಲ್ಲ ಇಲ್ಲ ತಿಂದ್ರೆ ಮಲ್ಪು ಸೇರ್ತೋ ಜೋಡು ದಪ್ಪ ಬಾವೆ ಕೊಡಪುಣಿ ಚಾಲ ಇಲ್ಲ ಒಟ್ಟಿಗೆ ತಿನ್ಕೊಳ 100 ರೂಪಾಯಿ ಕೊಡಿ ನನ್ನದು ಪರ್ಸ್ ಕಳೆದೋಯ್ತು ಅದಾಯ್ತು ಇದಾಯ್ತು ಏತು ಬರ್ತದೆ ಐಕೇನಾ ವೇಟ್ ಮಲ್ತಂದಿಲ್ಲ ಮಲ್ಪ ಹೋಯ್ತು ಅವು ಅತ್ತಿ ಅವು ಬೇಕು ಇದು ಪೆಟ್ಟಿನ ಬರ ಅಂತ ಫಾರಿನ್ ವಾಚ್ ಫಾರಿನ್ ಅತ್ತಿ ಅವು ಒಂಜೆ ಜನ ಕೊಡ್ತೀನಿ ಆ ಜನ ಕೊಡ್ತಾ ಆ ಜನ ಕೇಳಿ ಫಾರಿನ್ Be like Bola.